ಹಾಯ್ ಮಾತೇರಿಗ್ಲ ವೆಲ್ಕಮ್ ದ ಚಾನಲ್ ಮಾತೇರಿಗ್ಲ ಎಂಚಲ್ಲಾರ್ ಬೊಕ ಇನಿ ದೂರ ಪೋಪಿನಿ ಪಂಡ ಎಂಕಲ್ನ ಊರ್ದ ಗ್ರಾಮ ದೇವಸ್ಥಾನಕ್ಕೆ ಪೋಪಿನಿ. ಗ್ರಾಮ ದೇವಸ್ಥಾನಕ್ಕೆ ಪೋವಂದೆ ಮಸ್ತ್ ಸಮಯ ಉಂಡು. ಅಂಚಾದ್ ಗ್ರಾಮ ದೇವರ ನಡಿಗೆ ಪೋಯಿ ಬಂದು ಎಂಕುಲು ಪೋಂದುಲ್ಲ ತುಲೆ ಒಂದೇ ಎಂಕಲ್ನ ದ್ವಾರ ತೆಕ್ಕೊಂಡು ನನ್ನ ಮುಟ್ಟ ಕೈತಲೆ ಅಂಚನೆ ದ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಎನ್ನ ಚಾನಲ್ಗೆ ಫಸ್ಟ್ ಎನ್ನ ಚಾನಲ್ ತೂಪಾರ ಆಕಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಎನ್ನ ಹೊಸ ವೀಡಿಯೋಸ್ ಪೂರ ಕೆಲವು ಬಾಡೊಂದು ಎಪ್ಪುವೆನು. ಅಂಚನೆ ಇತ್ತೆ ದೇವಸ್ಥಾನ ಕೈತಲ್ಲಿ ಬರ್ತಂಡು ಇತ್ತೆ ದೇವಸ್ಥಾನ ಬತ್ತಾಯಿ ಬೊಕ್ಕ ಫುಲ್ಲು ಗೊತ್ತಾಪುಂಡಿಗಳೇ ಬರ್ಸಕತ್ತಲೆ ಹಾರ್ದುಂಡು ತುಲೆ ಫುಲ್ ಬರ್ಸಕತ್ತಲೆ ಬಾರ್ದು ದೇವಸ್ಥಾನ ಎಲ್ಲ ಬತ್ತುಂಡು. ಇದು ಎಂಕುಲು ದೇವರನ್ನ ದರ್ಶನ ಮಂತು ಬರ್ಪ ಅವೇಡ್ದಕ್ಕ ಒಂಜಿ ರೆಸಿಪಿ ಉಂಡು ಅವು ಕುಲೆ ತುಲೆ ದಾದ ಉಂಡು. ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಎಂಕುಲು ಇಲ್ಲ ಪೋರೆಗೊಂದು ಪೋಂದುಲ್ಲ ಬಿರೋ ವಾಪಸ್ ಮುಳ್ತುಲೆ ಎಂಕಲ್ಲ ಊರ್ದ ಒಂದು ಕಂಬಳ ಭಾರಿ ಫೇಮಸ್ ಕಂಬಳ ಒಂದು ಈತೆ ತುಲೆ ಒಂದು ಎಂಚ ಉಂಟುಲೆ ಏರ್ಲ ಇಜ್ಜೆರು ಇಜ್ಜಿಂದ ವರ್ಷಗೊರ ಆಪಿನ ಕಂಬಳ ಜನಟ್ಟು ಕಾರ್ಬಾಡ್ರೆ ಜಾಗಪ್ಪು ಜಾನ ಮುನಿಪುಂಡು ಈತೆ ತುಲೆ ಎಂಚ ತುಂದುಲೆ ನನ್ನ ಡಿಸೆಂಬರ್ ಲಾಸ್ಟ್ ಗಂಚಿ ಬರ್ಪುಂಡು ಜನವರಿ ಫಸ್ಟ್ ಗಂಚಿ ಬರ್ಪುಂಡು ಕಂಬಳ ಇತ್ತೆ ಇಲ್ಲ ಆಗ್ಬೋದು ಒಂಜಿ ಓಲ್ಡ್ ರೆಸಿಪಿ ಓಲ ಮಲ್ಪ ಒಂದು ರೆಡಿ ಮಂತೊಂದುಲ್ಲೆ ದಾಯ ಪಂಡು ಒಂಜಿ ಕುಕ್ಕಿತ್ತು ಒಂದು ರೆಸಿಪಿ ಮಲ್ಪಂದೆ ಅಂಚಾದಿತ್ತೆ ನಾನು ಒಂಜೊಂಜಿ ರೆಸಿಪಿ ಮಲ್ಪಗ ಬಂದು ಕುಕ್ಕು ಕಂತದಿ ಒಂದೇನು ನೆಟ್ಟುತ್ತಲೆ ಅನ್ನ ಚೂರು ಕಟ್ ಮಾಡ್ತು ಇನ್ನ ಪರಂದದುಂಡು ಇಜ್ಜ ಬಂದು ಅನ್ನ ಪರಂದದುಂಡು ನೆತ್ತ ಒಂಜಿ ರೆಸಿಪಿ ಮಲ್ಪಗ ಬಂದು ಅದನ್ನು ಬತ್ತಿ ಏನು ಒಂದೇ ರೀತ ಪುಳಿ ಮುಂಚಿ ಮಲ್ಪಗ ಬಂದರೆ ನೆತ್ತ ಪುಲಿ ಮುಂಚಿ ಮಲ್ಪುಗ ಬಂದು ಕಂತು ದೀತೆ ಕುಕ್ಕು ಬಾರಿ ಲಾಯ್ಕ್ ಆಪುಂಡು ಗಂಜಿಗಂತು ಪಂತಿನ ಪುಲಿ ಮುಂಚಿ ಆಂಡ ಒಂದು ಎಂಚ ಮಲ್ಪುಂಡು ಬಂದು ಎಣ್ಣಿಕ್ಲಿಕ್ಕೆ ಅಂತ ತೋಜವೆ. ಪ್ಲೀಸ್ ಚಾನಲ್ಗೆ ಎನ್ನ ಫಸ್ಟ್ ಚಾನಲ್ ತುಪ್ಪಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಅಂಚನೆ ಇಷ್ಟ ಆಂಡ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಒಂದೇನಿತ್ತು ಎಂಚ ಮಲ್ಪುಂಡು ಪಂತುಕ ಹೆಚ್ಚಿನಕ್ಲೆ ಗೊತ್ತುಂಡು ಯಾನು ಪಂಡ ನೆನ್ನೆ ಚಾನಲ್ಗೆ ಪಾರ್ದಿಜಿ ಅಂಚ ಅದು ಯಾನಿತ್ತೆ ನಿಕ್ಲೆಗೆ ಯಾನು ಮಲ್ತು ತೋಜವೆ. ಫಸ್ಟ್ ಒಂದೇನು ಒಂದು ಕಂದಿನತ್ತು ಒಂದು ಇಲ್ಲಲ್ಪದನೆ ಕುಕ್ಕು ಅಂಚ ನೆತ್ತ ಚೂಲಿ ಪೂರ ದಾಲ ದೆಪ್ಪುಜಿ ಒಂದು ದಾಲ ಕೆಮಿಕಲ್ ಆಯ್ತ ಪೂರ ದಾಲ ತುಂದು ಫುಲ್ ಪ್ಯೂರ್ ನ್ಯಾಚುರಲ್ ಕುಕ್ಕೊಂದು ಅಂಚ ಅದು ಒಂದೇನು ಯಾನೆತ್ತ ಚೂಲಿ ಪೂರ ದಾಲ ದೆಪ್ಪುಜಿ ಖಾಲಿ ಒಂದು ತೊಟ್ಟು ಮಾತು ದೆಪ್ಪೆನು ಇತ್ತೆ ಯಾನು ಎಂಚ ಮಲ್ಪುಂಡು ಅಂತ ತೋಜವೆ ಬಲೆ ಇತ್ತೆ ನೆತ್ತ ತೊಟ್ಟು ಪೂರ ಗೆತ್ತೊಂದ ಒಂದು ಲಾಯ್ಕ್ ಮತ್ತು ಕಟ್ ಮಾಡ್ತವನ್ಗ ತುಲೆ ಲಾಯ್ಕ್ ಪರಂದದು ನನ್ನ ಕುಕ್ಕು ಅಂಚ ಅದು ಒಂದೇನು ಫುಲ್ಲು ಕಟ್ ಮಾಡ್ತಾನೆ ಅಂಚ ಖಾಲಿ ಕೊರಂಟು ಮಾತ್ರ ಸಪ್ರೇಟ್ ತಿನ್ನ ನಾನು ಕುಕ್ಕನ್ನು ಲಾಯ್ಕ್ ಮಾಡ್ತದೆ ಕಟ್ ಮಾಡ್ತಾನೆ ನೆಟ್ಟೆನ್ ಚೂರು ಅದನ್ನು ಗಟ್ಟಿದಲ್ಲೇ ಕಾನು నేను ಇಂಚ ಸೈಡ್ ಕಟ್ ಮಾಡ್ತಾನೆ ನಾನು ಖಾಲಿ ನೆತ್ತ ಮಾಸ ತಿಕ್ಕಿನ ನನಗೆ ಪಾಡಲ್ಲಿ ದಕ್ಕಲಿ ಒಂದೇ ಏನ ಪಂಡ ನೆತ್ತೈತೆ ಪೂರ ಮಾಸಗೆತ್ತನ್ವೆ ಅಂತೇಳಿ ಒಂದೇ ತೆತ್ತೆ ಫುಲ್ಲು ಇಂಚ ಪೂರ ಮಾಸಗೆತ್ತೊಂದು ಒಂಜಿ ಬೌಲ್ ಪಾಡನ್ವೆ ಫುಲ್ಲು ಮಾಸಗೆತ್ತಂಗ ಕೊರಂಟದ ಮಾಸ ಮಾತ್ರ ಅಂಚೆನೆ ಇಪ್ಪಾಡು ಇಂಚ ಮಾಸನ ಪೂರ ಗೆತ್ತಂಗ ಆಯ್ಕೆ ಮಗ್ಗಿತ್ತಂಗ
ಒಂದು ಚೂಲಿ ಲೈತೊಟ್ಟಿಗೆ ಮಾಡುವೆ. ಒಂದೇನಂತಲೇ ಇಂಚ ಲಾಯ್ಕ್ ಮಾಡ್ತದೆ ಪೊಜೆಂಕ್ ದೈತ ರಸ ಫುಲ್ಲು ತೆಕ್ಕೋಡು ಫುಲ್ಲು ಇಂಚ ಪೊಜೆಂಕ್ ಕೊಡು ನೈತ ಚೂಲಿ ತಿನ್ನೋದೆಲ್ಲ ಲಾಯ್ಕ್ ಹಾಕೊಂಡು ಕೆಲವರು ಅಂಗಡ್ದ ಕುಕ್ಕುದ ಚೂಲಿ ಪೂರ ಪಾಡುಜೇರ ಪಂಡ ಕೆಮಿಕಲ್ ಅವು ಇಂಜೆಕ್ಷನ್ ಅವು ಪೂರ ಹೊಂದ್ಪೇರ ಇದಕ್ಕೋಸ್ಕರ ಪಾಡುಜೇರು ತುಲೆ ನೈತ ನೀರು ನೈತ ಚೂಲಿದ ಪೂರ ಅಂತ ಜೆತ್ತಾಯ್ಬೇಕ ಬಕ್ಕೋಡ ಚೂಲಿನ ದಕ್ಕೊಲಿ ತುಲೆ ಮಸ್ತ್ ನೆಟ್ಟು ಒಂದು ಉಪ್ಪುಂಡು ಕುಕ್ಕುದ ಮಾಸ ಪೂರ ಉಪ್ಪುಂಡು ಅದಕ್ಕೋಸ್ಕರ ಮೊದಲೇ ನಾನೊಂದು ಮಲ್ಲ ಚುಲಿ ನಾನು ಬರ್ಚಿ ಅಂತ ಎಂಚ ಮಲ್ತದಾಯ್ಬೇಕ ಚುಲಿನ ದೆಪ್ಪೇನೆ ಒಂದು 2 ಚುಲಿನ ದೆಪ್ಪೇನೆ ಮಲ್ಲ ಚುಲಿನ ಇಟ್ಟು ತುಲೆ ಮಸ್ತ್ ಮಾಸ ಉಂಡು. ಒಂದು ದಪ್ಪನೆ ಉರಿ ಉಂಡು ಮೂದಲೆ ಅದೈತೆ ಇದು ಚುಲಿ ಪಾಡು ನೆಕ್ಕಿತ್ತೆ ನಾನು ಕಟ್ ಮಲ್ದಿನ ಒಂಜಿ ಕಾಯಿ ಮುಂಚಿನ ನಾನು ಪಾಡೋನ್ವೇನು ಅಂತಲೆ ಕಟ್ ಮಲ್ದಿನ ಕಾಯಿ ಮುಂಚಿನ ಪಾಡೋನ್ವೆ ಅವೆಡ್ದು ಬೊಕ್ಕ ಮತ್ತೆ ಚೂರು ಉಪ್ಪು ಪಾಡೋನ್ವೆ ಉಪ್ಪು ಪಾಡೋದೆಲ್ಲ ಆಯ್ಕೆ ಮತ್ತು ಮಿಕ್ಸ್ ಅಂತ ಆಯ್ಕೆ ಮಾಡ್ತದೆ ಮಿಕ್ಸ್ ಮಾಡ್ತಂಡ ಉಪ್ಪು ಹಂಚಿ ರೆಡಿ ಹಾಕೊಂಡು ನೆಟ್ಟು ಗಂಜಿಡಿ ಎಂಚಲ ಅವನಲ್ಲಿ ಕೆಲವರಿಗೆ ಕೈಪು ತಿಂದ್ರೆ ಇಷ್ಟ ಪೂಜೆ ಬಾಯಿಗೆ ರುಚಿ ಪೂಜೆ ಅಂಚಿನ ಕಲೆ ಪೂರ ಬಾರಿ ಎಲ್ಲ ಆಯ್ಕೆ ಹಾಕೊಂಡು ಜನಕ್ಕೂ ಒಂಜಿ ಜನ ಇತ್ತನ ಒಂಜಿ ಕುಕ್ಕು 2 ಜನ ಇತ್ತನ 2 ಕುಕ್ಕು ಅಂಚೆ ಜನ ಇಲ್ಲಡಿ 8 ಜನ ಅಲ್ಲೇರ 10 ಜನಕ್ಕೂ ಒಂಜೊಂಜಿ ಕುಕ್ಕು ಬಾರ್ದು ಒಂದು ಉಪ್ಪು ಹಂಚಿ ಮಲ್ಪೊಲೆ ಆಯ್ತಾ ಮುದ್ದಲೈತೆ ಒಂದು ರೆಡಿ ಆಂಡು ನಿಕಲಿಗೆ ಟೇಸ್ಟ್ ಎಂಚ ಓಡಂತೂ ಒನೊಲಿ ಉಪ್ಪು ಸಮಾಂಡ ಖಾರ ಸಮಾಂಡ ಒಂದ ಆಯ್ಬೇಕ ಒಂದೇನು ಒನೊಲಿ ಪಾಡ್ದು ಮುದ್ದಲಿ ಬಾರೆಲ್ಲ ಹಾಕಿ ನಿತ್ತೆ ರೆಡಿ ಆಂಡು ಗಂಜಿಗೆ ಲಾಯ್ಕ್ ಹಾಕೊಂಡು ಇತ್ತೆ ಗಂಜಿ ಪಾಡ್ದು ಈ ಕಡೆಗೆ ಒಂದು ಸಜಾವೆ.